بسم الله الرحمن الرحيم. الازهر यूनिवर्सिटी इस्लामी शरिया डिग्री हासिल को राज्य वडागन मफो एर दिवे राज्य ಗ ರೈಸಕಂ ಹುನ್ನವೆ ಇಬ್ರಾಹಿಂ ನಾಸಿರ ಫಾಡುಕೆಯ ವೆರಿಕಮಾ ಇದಿಕೊಳ ಎತಂ ಹರಕಾಯ್ತಗೆ ಹಿಂಗ ಇವೆ ರೈತುಂಗೆ ಸಿಕುಂಡಿತಕ ಸವಾರುವೆ ಹತಿಯಾರು ಇಫಾಗೆಂ ಹುರಿ ವೆರಿಕಂಗೆ ಹುವಾಕೋ ಆಯಿಲಿ ಖುದುಮುತಾರ್ ವೆರಿಕಂ ಹಿಮಾಯಕ್ಕೊ ದೆಮೆಹೆಟ್ಟು ಮಟ್ಟಕ ಇಸ್ಲಾಂ ದೀನುಗೆ ಹುಕುಮ್ತಂ ಒಳುವಾದ ಹುರಸ್ಸಾರಕೊ ಫಾಡುಗ ಹುಕುಮ್ತಕ ಇದಿಕೊಳ ಹುಕುಂಕೊ ಎಜ್ಜಿಸುನ್ ಜಿಸ್ಸಿಗುಳುಂ ಹಿಂಗ ಯಹೂದಿ ಫಿರಿಹನ ರುಸ್ಸು ಮಟ್ಟಕ ಪಿತಾಹಿರ ದಿವಿ ಫಸ್ಕನುಗ ಬೊಡು ಬುದೆಬ್ಬ ಹಟ್ಟ ಸ್ಕೂಲ್ ಕುದಿಂತಕೆ ಲವ್ವ ತಿಮಾಯ ಸರೀಸ್ ಜಸ್ಸುವ इस्लाम दीनुगे उसूल तक खिलाफा अंगिनु कादी कमन इसको अमिल वरिकन दिफा कुरा अड्डने का दीन हद्दवा दीनी एब्बागन तक हिमायत कुर में कानून हदा कानून के दशम हक बस बना इल्मरिंगे दूत कष्टुलालवा जहालतु अधिकम के तेरेगा दिवे रईतुम बातिब्बा इस्लाम दीनुगे इल्म हासिल कुरबागे तिब्बे शेख मोहम्मद इब्राहिम फरीद पद एतन इल्मरिंग हिफा हय्यर को जलल्ला गदकमुन तुंबुली बारा बिरुस्सोस हाका ಮೂನು ಬುರುಗ ಎಳೀತಿ ಎತ ಅಂಹೆನುನ ಎಬಾಮಿಹುಂಗೆ ದೆಲೋಪದ ದರಿನ್ನ ವಕಿಕೊ ಜಲಲ್ಲ ಎಬಾಮಿಹುನ ನಫ್ಸಾನಿ ಗೊತುಂ ಅನಿಯಾಕೊ ಅದಿ ಜಲ್ತಹುಗ ಎತ ಕುಂವರಿತ ತಳಾ ಅನಿಯಾಕೊ ಬೊಲ ಬಡಿಜಹ ಮರ ಎತ ಅಂಹೆನ್ ಗೈದಿಂಗೆ ಇಫ್ಫೆತ್ತೇಕಂ ಫೇರಿ ಡಾಕ್ಟರ್ ಅಫ್ರಾಶೀಮ ಉಬಾದ ಪದ ಮದು ಫಹಸಾ ಕೊಡಕಂ ಹೆಲ್ಲೆ ಫಾಳುಗ ಶಿರುಕ ಗೋವಾಲ ಅದಿ ಶಿರುಕ ಗೋವಾಲ ಮೀಹುಂಗೆ ದಿಫಾಹುಗ ವಾಹಕ ದಕ್ಕ ಮೀಹಾಗ ದುಲುಂ ಕಿಯೇನು ಕಿಯೇ ನೇಗೆ ಬುದ್ಧಿ ಹಮನುಜೆ ಮೀಸ್ ಮೀಹುಂ ಔಮಿ ಟಿವಿ ಯಶಾ ರೇಡಿಯೋಂ ಅರುವಾಗೆ ಇಲ್ಮೆರಿಂಗೆ ಸಿಫಾಗ ಆಮುನ್ನ ದಕ್ಕುವ ದೀನಿ ಹುಕುಮ್ತ ಮೀಸ್ ದೆಕುನ್ನು ಒಳುಂಗರಾಗುತ ಫತ್ವಾದಿ ಇವೆ ರಾಜ್ಯಗ ಎಮಿಹಿಕು ಬೇಣು ದೀನಕಂ ಉಳಮಗ ಮಿನಿವಂಕಂ ಒನ್ನನ್ ಜೆಹೇರಕಮ ವಕಾಲಾತ್ ಕುರ ಆಮಿನಾ ವದೂದ ಅಸ್ಮಾ ಜಹಾಂಗೀರ್ ಪದ ಉಲ್ಮಾನಿ ಫಿಕುರುಗ ಮುನಾಫಿಕುಂ ಗನೆಸ್ ಎಕಂಕಮ ಸ್ಕೂಲ್ ತೋಗ ರಾಜಶುಗ ಫಾಳುಗ ಗೋವಾದ ಅದಿ ಎವರು ನುಪದಿಗೆ ರಮದಾನ್ ಮೊಹಗೆ ರೇತಂ ಇಹ್ಯಾ ಕುರುಮಗ ನಮಗ ಖುದ ತಿಮಾಗ ದಿಲುಮಸ್ ಎವಾಹಕ ಬುನೆ ಆಮ ರೈತುಂ ಕೆಕಿ ಅರಂ ಪೆಶುಮುಂ ಏ ದೀನ್ ತೋಗ ಮಿನಿವಂಕಮ ಗೋವಿ ಗೋಮೆ ನೂಂಕಮ ಬುನೆ ಎಕಂ ಒಬ್ಬಾರಿ ಮಟ್ಟಕ ತಿಮನ್ನಾ ಬುನೆ ಬಸ್ತಂ ಎಹೆ ಮೀವನ ನೇಗನಿ ಕಮ ಬುನೆ ಒಳುವಾದ डॉक्टर हसन सईदा ऐनाग बेबे लिफावा दीनुगे मिनिवंकम गोवाला इस्लामी शरीयतुगा दीन दुकुरा मीहुनंगे हुक्मकी मिजमाना एकशीगे नुवा हुक्मकम कबूल कुरा फिकुरतुगे मीस मीहुंगे दिफावगा वाहक दक्काफा मिनिस्टर नशीदा हुरीगे जस्टिस मिनिस्टर जमील पद एतम मीहुन्ने वजीरकमगे मकामा एफद अरिस बगामतवा गेंगुडे मस्तवातक्तिगे हायक दिवे राज्य हदा वक्कन कुरुमा फेरुमा टेकुमा मारा मारी दिवे मुजतमगे अमंग अमांकम मेय्या मोडे दिवे रय्यतुंगे मुले दिरिउलम बर्बाद को इक्सादी फुम वळबडगे तेरे मूल राज्य वट्टाला रय्यतुन्नकी वेरिंगे अळुंकमगा हदा सलाम जमा आदेश कुर्मगे सकाफते मूल राज्यगा फतुरा दिवे राज्य कानून असासी इस्लाह कुर्म काफलुंगे अगलबियत वन्न UNDP पद बेरुगे मोस्ससातमगे ही होदा दिवे राज्य कोर्ट तक मूनु बुर्गा अलागे मनु मना कुर्मकी इंसानी हक्कु तक खिलाफ कमकमगा राज्यगे ह्यूमन राइट्स कमिशन बुने बुने ओब्बा एकन तंफीज कुर्म फारगा एवलानुको रईतुंगे मेदुगा अब्दुल इंसाफ कायम कुर्म माय अल्लाह रब्बा फावा हुकुम तक फांगरा ए एमीहेगे इख्तियारुगा वाकमकमगा बुने तिमागे जाहा मनसबा मकाम दिफा को दमेहट मट्टक रईतुम बिकहालुगा जस्सा एमीहुम फेलादा कौमुगे मुस्लिमकमकी अमिल आयलागे मिल्केकमगा हदा करप्शना फसादागे बिहगद मूत मुल कौम फतुरा कौमुगे जुवानुन्नकी तअलीमी अद काबिल हरदना बेकं हेदमुगे बदलुगा कुराने मसक्कतन नति मगमतीगा लाचार विचारं मुले बैकमगा हदा मुनिफूई फिलमा कुळवरकी एमीहुम दुनिया फोनुगुण मकसदकमगा हदा कौमी टीवी बदालन नुकरेवरुगे रो बरहना मंजर त दक्का एकमं हिब्बरुदी फिल्म कुळमुगे नमगा कस्बियातु तारफ कुं अवार्ड दी बेसवरवादे तंतनुगे नमगा जिने खाना तका नासिगतं हुಳುವ ಎತಂತಂ ಹಿಂಗುಮಂ ಹುದ್ದದಿ ಇಸ್ಲಾಂ ದೀನಾ ದಿವೆಹಿ ರಯ್ಯತುಂಗೆ ದಿಫಾವುಗ ಮಸಕೆ ಕುರಂ ಹುವಾ ಕೊಗ್ಗಂತಿ ಸಿಪಾಯನ್ನ ಫುಲುಹುನ್ ಲವ್ವಾ ದಿವೆಹಿ ರಯ್ಯತುಂಗೆ ಗಾಗಾ ಕರೆಂಟ್ ಮುಗುರುನ್ ತಳ ಕರುಣಗೆಸ್ ಜಹ ಸಿಪಾಯನ್ನ ಫುಲುಹುನ್ನಕಿ ಕುತ್ತಾ ತಕೆ ಫದೈ ನುಬಯಸ್ ರಂಗಳಸ್ ವೆರಿಂ ಕುರಾಹ ಅಮರಕ ಕಿಯಮಂ ವಾಂಜೆ ಬೈಕ್ಕಮಂ ಹದಾ ಇಸ್ಲಾಂ ದೀನಾ ಫುರಸ್ಸಾರಕೊ ಎಮ್ಮೆ ಫಹಂ ಕೌಮಿ ಟಿವಿ ಯಂಗರ ಕೀರ್ತ ಕುರ್ಆನುಗೆ ಮಹನೈಕಿ ಹುಜ್ಜತೆ ನೂಂಕಮಬ್ಬುನೆ ಕಿಸೋಸಿಫುಮಾ ದೆಕುಲು ಹದಾ ಅದಿ ಕಿಸೋಸಿಫುಮಕಿ ದಿವೆಹಿ ರಾಜ್ಯಗೆ ರಯ್ಯತುಂ ಕಬೂಲ್ ಕುರಾನ ಕಮೆ ನೂಂಕಮಗಾ ಬುನೆ ಎವ್ವೆಸ್ ಹಕ್ಕು ಕಾನುಲಾ ದಿವೆಹಿ ರಯ್ಯತುಂಗೆ ಬಲುಗಾ ಕುಫುರುಗೆ ಬೊಡು ಇಲ್ಜಾಮ್ ಅಳುವಾ ತಿಮಾಗ ಅಬಿಮಿಹಾರು ಸುಮಟ್ಟಕ ಬುರುಗಾ ಎಳಮಕಿ ಲಾಜಿಮ್ ಕಮೆ ನೂಂಕಮಗಾ ಬುನೆ ಬುರುಗಾ ಎಳಮಕಿ ಕೀರ್ತ ಕುರ್ಆನುಗೆ ನಸ್ರು ಸೀದಾ ಸಾಬಿತುವಾ ಕಮೆ ನೂಂಕಮಗಾ ಬುನೆ ಖಂಡ ಎಳಿಗೆನ್ ದೊಗು ಹದಾ ಕೀರ್ತ ಕುರ್ಆನುಗೆ ಮಾನೆಕಿ ಹುಜ್ಜತೆ ನೂಂಕಮಶ ಏಕ ಮಚ್ಚ ಬಿನಾಕ ವಾಹಕ ದಕ್ಕಾಕ ನುಜೆಹನ ಕಮಬ್ಬುನೆ ಕೀರ್ತ ಕುರ್ಆನುಗೆ ದಿವೆಹಿ ತರ್ಜಮಾ ದಿವೆಹಿ ರಯ್ಯತುನ ದೇನ ಕಮಬ್ಬುನೆ ಅರಫಾತ್ ಬಿಮುಗಾ ಹೊರಗೆನ್ನ ಏಕೇಕೆ ಮುನಾಸಬತುಗಾ ತಿರೀಸ್ ಅರ್ ಒಂದೆನ್ ದೊಗು ವಗದು ತಬ್ಬೆಫಾ ಏಕಂಬೆ ಸಿಯಾಸಿ ಹತಿಯಾರಕಂ ಹದಾ ಮಿಯಾರುಗೆ ರಿಯಾಸಿ ಇಂತಿಹಾಬ್ ದಾದಿ ಕ್ಯಾರಿಫಾ ವನಿಕಂ ಅವಸ್ ಅರ್ವಾಲಾಫಾ ಚಾಪು ಕುರ್ಮುಗೆ ಸಾಮು ಪನ್ಸಾಸ್ ಹಾಹವನ ಗಿನ ಕೊಪಿಗಾ ಸತೇಕ ಯಬ್ಬನ ಗಿನ ಮಸ್ಸಲತಂ ಹುರಮೆ ಈ ಮಾ ಬೊಡು ಕಮಕ ನುಹದ ಅದಿ ಕುಂಹುರಿ ಕೊಪಿ ತಬ್ಬೆಸ್ ಅಂಬುರಾ ನುಗೆನೆಸ್ ಏಗಾ ಕುಂಹುರಿ ತಂತಂ ಫಹಂ ಇಲಾನ ಕುರಾನ ಮೆ ಬುನೆ ವಂದು ಗೊತಕಂ ಏಕಂಬೆಸ್ ಬೊಲುನ್ ನಟ್ಟಾದ
kire to Qur'an ge etan ayat kan inkar ko murtadwa hisab gosqawa Maumoon Abdul Qayyoom 3 September 2008 gere siyasat program ga edi dawta ge haqiqa lobet muslim akhunna akhtunna hissa kolla Dheenuge horiha ilmu waring episode anu akamen non tividal wiki aneka kirit Qur'an kande eligen sariha ibaratun egen ekkame besno nima emme fahum korwa fe Qur'an tarjuma ngeta ebote nurasatu suratu ettisuna ayatoga emme fahum korun tarjuma ngeta mege miyonnani wa qul lil mu'minati yaghdudna min absarihinna wa yahfazna furujahunna wa la yubdina zinatahunna illa ma dhahara minha وَلْيَضْرِبْنَ بِخُمُرِهِنَّ عَلَى جُيُوبِهِنَّ ad mu'min anghonna ekamadunge bedunta tilikurmasha ekamadunge farjita rakkatel kurma kade faanu vidalwashe ad ekamadunge zinatu teren faaluwen batam fiyawa bracket ek miyonna ebahi moona deetle fiyawa ekabadunge zinetta faala nukura hoshkame ad ekamadunge burugatan ekabadunge karol matiga ala niwa kura hoshkame dannom benwa wahake kiyawun ben men hune deen ekame getede ka jadal kuraka ehno skuda kuda point dannawa dan Qur'an ge tarjama yaki hujjatenno maruga hukum dheenuge onnani lazim kurawwa fenno letto e hukumaki beenum vejiya qaim kuredan يا أيها الذين آمنوا كتب عليكم القصاص في القتلى إمام مستقلنه حقك نلا مرادة ميهونge maruge badaluga mara maruyikumi keba mihenga macca Allah faruq qurabba kamke dini gotum se gotan ekanta kurman huddato dini gotum nukurma midennevi maada nukurma hudda ei hama algonmen atuga ekkame komme lazimennu dini gonna hukume misalaka haddu nuwata qatlu ekurun lazim kamenu ei ikhtiyar go ekkame agunam beenum vejja kurevidan وما كان لمؤمن ولا مؤمنة إذا قضى الله ورسوله أمرا أن يكون لهم الخيرة من أمرهم ومن يعص الله ورسوله فقد ضل ضلالا مبينا دناشي الله ekadaang rasula kamakaamadu waki goten niya kurabba fawaniko eko duko timamen amille goten khiyar kurmaki mu'min firihana kabes adi mu'min anhina kabes huddabegen ba kamen nune adi dannashe Allah washa ekadaang rasula uradi jamiha fahi hamakashawun faalo bayam begen ba magufred makun magufredije